ಹಾಯ್ ನಮಸ್ತೆ ಯಾನ್ ನಿಕಲ್ನ ರೋಹಿಣಿ ಇಸ್ರೇಲ್ ಹಿಡ್ದು ಅತ್ತೆ ಯಾನ್ ಊರಿಡ್ದು ಪಾತಿರಂದಿಲ್ಲ ವಿಷಯದಾದೆ ಪಂಡ ಮಸ್ತ್ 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 ಖುಷಿತ ವಿಷಯ ಉಂಡು ಯಾನ್ ಊರಿಗೆ ಬತ್ತೆ ಮುಟ್ಟುದು 22 ತಾರೀಕಿಗೆ ಯಾನ್ ಊರಿಗೆ ಬತ್ತೆ ಮುಟ್ಟುದೆ ವಿನಿಶ ಎಂತ ವಿಷಯ ಎಂಚಿನ ವಿಷಯ ಉಂಡು ಪಂಡ್ರೆಗ್ ಎಂಚಿನ ಶುಭ ಕಾರ್ಯದಾದ ಉಂಡು ಇಲ್ಲಡೆ ಮದಿಮೆ ಏರ್ ನಮ್ಮೆ ಮದಿಮೆ ವಿಶ್ವಜಿತ್ರಾವ್ ನಿನ್ನತ್ತ ಓಕೆ ಒಂಬೆನ ಪಲಾಯನ ಮದಿಮೆ ವಿಶ್ವಜಿತ್ ಪಂದೆನ ಮಗೆ ಮಲ್ಲ ಮಗನ ಮದಿಮೆ ಅವು ಬತ್ತದು 9 ತಾರೀಕಿಗೆ ಮದಿಮೆ ಎರ್ಮಲ್ ದೇವಸ್ಥಾನದ ಹಾಲ್ಡ್ ಬೊಕ್ಕ ರಿಸೆಪ್ಷನ್ ಬತ್ತದು ನಮ್ಮ ಖಡ್ಗೇಶ್ವರಿ ಕಲ್ಯಾಣ ಮಂಟಪ ಬಂದುಂಡು ಹೌದು. ಸೊ ಮಾತೆಲ್ಲ ಬತ್ತದು ಜೋಕ್ಲಿಗೆ ಆಶೀರ್ವಾದ ಮಲ್ಪೊಡು ಬೊಕ್ಕ ಬೊಕ್ಕದಾದ ವಿಶೇಷ ಇಜ್ಜಿ ವಿನಿಶ್ದಲ ವಿಶೇಷ ಪಂಡ್ರೆ ಉಂಡ ಜೋಕುಲು ಮಸ್ತ್ ಫಾಸ್ಟ್ ಉಲ್ಲ ಅದೇ ಹೆಚ್ಚಿನೊಮ್ಮೆ ಅಂಚ ಒಂದು ಎಂಕಲ್ನ ಇಲ್ಲ ಕಿನ್ನೆ ಇಲ್ಲ ಮಸ್ತ್ ಮಲ್ಲ ಇಲ್ಲ ಇಜ್ಜಿ ಒಂದು ಎಂಕಲ್ನ ಒಂಜಿ ಕಿನ್ನೆ ಸಿಟ್ ಔಟು. ಸೊ ಆಜು ಉಂಬೆ ಎಂಕಲ್ನ ಆಜು ಉಂಬೆ ಆಜುಲ ಬಾಜುಲ ಅತ ಆಜು ಬಾಜು ಈ ಆಜು ಬಾಜು ಅತ ಜಂಪ್ ಅಂಪನ ಅವು ಒಂಚೂರು ಬುದ್ಧಿದ ಆರ್ಯ ನಾಯಿ ಪಂಡ ಜೋಕ್ಲೆಗಾರೋ ಬರ್ಕೊಂಡು. ಸೊ ನಾಯಿ ಪಂಡ್ರೆಗೆ ಇಜ್ಜಿ ಮೂಲ ಆಜು ಒಂದು ಪನ್ನುಡು ಆಯನ ಪುದರ್ ಆರ್ಯ ಬಂದು. ಸೊ ಬೊಕ್ಕೆಂಚಿನ ಬಂದ ನಿಕಲಿಗೆ ಓಲಾಂಡಲ ರ್ಯಾರ್ ತಿಕ್ಕುನವೆನ ಯಾನೊಂಜಿ ತೋಜ ಒಂದಿಲ್ಲ ಎಂಕಲ್ನ ಇಲ್ಲದ ವಿಶೇಷ ಎಂಕಲ್ನ ಇಲ್ಲಡು ಬೋಧಿ ಕಂಬ ಉಂಡು ಇಂಚಿಡ್ತಿಲ್ಲ ನಿಕಲ್ ಇಂಚಿಡ್ಲ ಆಯ್ತು ತೋಜುಂಡು ಎಂಕಲ್ನ ಎಲ್ಲಿ ಕಟ್ಟದು ಒಂಜಿ ಮೂಜರೆ ವರ್ಷ ಅಂಡು ಒಂದು ಪೂ ಅರಳಿದ ಲೆಕ್ಕ ಬೈದನು ಬೋಧಿ ಕಂಬ ತಿರ್ತದ್ದು ಪತ್ತಿನ ಮುಟ್ಟ ಒಂದು ಕಂಬ ಎಂಕಲ್ನೆಲ್ಲ ನಾಲುಂಡು. ಆ್ಯಕ್ಚುಲಿ ಒಂದು ಬೋಧಿ ಕಂಬ ಅತ್ತು ಬೋಧಿ ಕಂಬ ಅಂದೇನು ನೋಡ್ಚಿ ಮಲ್ಲ ಮರದ ಎತ್ತೊಂದು ಅವೇನು ಕೆತ್ತದು ಮಲ್ದಿನ ಅತ್ತು ಒಂದು ದಾದೆ ಪಂಡ ಎಂಕಲ್ ಸಿಮೆಂಟ್ದ ಇದೇ ಸಪುರದ ಅವು ನಮ್ಮ ಎಂಚಿನ ಬರ್ಪುಂಡು ಪಿಲ್ಲರ್ ಪಾಡ್ವೇರತ್ತೆ ಅವು ಪಿಲ್ಲರ್ ಆತರ್ನ ಇಲ್ಲಡಿತಿ ಲೆಕ್ಕನೆ ಪಿಲ್ಲರೇ ಎಂಕಲ್ನ ಇಲ್ಲಡ್ಲೆ ಇಪ್ಪುನು ವಿಷಯದಾದೆ ಪಂಡ ಅವು ದೇವಸ್ಥಾನದ ಪುರ ಶಿಲಾ ಕಂಬ ಪುರ ಕೆತ್ತು ಇರತ್ತೆ ಅಕಾಲೆಲ್ಲ ಎತ್ತದು ಎಂಕಲೊಂದು 4 ಕಂಬ ರಡ್ಡು ಮಿತ್ತುಡುಂಡು ಸಿಕ್ಕಾಪಟ್ಟೆ ದೆಂಬು ಉಂಡಿತ್ತೆ ತುಲೆ ಮಸ್ತ್ ದೆಂಬು ಇಪ್ಪುನದರ ನಿಕಲಿಗೆ ತೋಜವರೆ ಅವೊಂದಿಜ್ಜಿ ಅವಂತೆ ನನ್ನೊಂಜಿ ವಿಡಿಯೋ ಯಾನ್ ಅಪ್ಲೋಡ್ ಮಲ್ಪೇರೇನು ಅಂಚ ಈ ರಡ್ಡು ಕಂಬ ಎಂಕಲ್ ತಿರ್ತುಡು ರಡ್ಡು ಕಂಬ ಬೊಕ್ಕ ಕಾರ್ ಪೋರ್ಚುಗೆ ಎಂಕಲ್ ಕಂಬ ಇಂಚ ಮಲ್ದಿನಿ ಒಂದು ನಾರ್ಮಲ್ ಮಾತೆರ್ನೆಲ್ಲಡ್ಲ ಇಪ್ಪುಂಡು. ಬಟ್ ಇತ್ತೆ ಬೋಧಿ ಕಂಬ ಪೂರ ತೂವರೆ ತಿಕ್ಕೊಂಡ್ರೆ ಯಾರು ಅವು ಏನೋ ನಮ್ಮ ದೊಡ್ಡನ ಕಾಲಡು ಪುರ ಇಲ್ಲು ಕಟ್ಟೊಂದಿತ್ತೇರು ಐಟ್ ಒಂಜಿ ಬೋವುದ ಮರತ ಪುರ ಮಲ್ತೊಂದಿತ್ತೇರು. ಸೊ ಒಂಚೂರು ಟ್ರೆಡಿಷ್ನಲ್ ಅದು ಇಪ್ಪಡು ಪಂಡದು ಎಂಕಲ್ ರಡ್ಡು ಬೋಧಿ ಕಂಬ ಮಲ್ದಿನಿ. ಸೊ ಒಂದು ಡೋರ್ಲ ಅಂಚೆನೆ ಎಂಕಲ್ನ ಡೋರು ಒಂದು ಡೋರ್ದಾದೆ ಪಂಡ ಬಾಗಿಲು ಹಾಕ ಸ್ವಲ್ಪ ಒಂದು ಎಂಕಲ್ನ ಡೋರ್ ಲಾಂಚನೆ ಮಸ್ತ್ ಟ್ರೆಡಿಷ್ನಲ್ ಮಲ್ದ ದಾದೆ ಪಂಡ ಎಂಕಲ್ನ ಕೊರಳ ಹಬ್ಬಗೆ ಮುಲ್ ಕೊರಳು ಕಟ್ಟರೆಗ್ ರಡ್ಡು ಪುಟ್ಟಿ ಪಾಡ್ಕೊಂಡು ಬೊಕ್ಕ ಏನ ಪಂಡ ಒಂದು ಫುಲ್ಲು ಮರನ ಮಲ್ಲ ಪೆಲಕಾಯ್ದ ಅಂದು ಪೆಲಕಾಯ್ನ ಪೆಜಾತ ನಂಗೆ ಸರ್ ನೆನಪಿಜಿ ಮಲ್ಲ ಮರ ಬರ್ಪುಂಡತೆ ಬುಲೆಯದು ಮಲ್ಲ ಮರನ ಇಡೀ ಮರ ಬರ್ಪುಂಡತೆ ಒಂಜಿ ಮಲ್ಲ ಮರನ ದೆತ್ತೊಂದು ಮುಂದೆ ನೆಂಕಲು ಈ ಬಾಕಿಲನ್ನು ಮಲ್ದಿನಿ. ಸೊ ಈ ಬಾಕಿಲಿಡು ನಮ್ಮ ರಡ್ಡು ಕಳಶ ಪೈತಂಡು ಒಂದು ರಡ್ಡು ಕಳಶ ಅದಕ್ಕೆ 3 ರಡ್ಡು ಪೂ ಕೂಡ 3 ನಮ್ಮ ಇಂಚ ಡಿಸೈನ್ ಬೊಕ್ಕ 3 ಚಂದ್ರನ ಸೂರ್ಯನ ಡಿಸೈನ್ ಬೈದಂಡು ಬೊಕ್ಕ ತಿರ್ತಡು ಕೂಡ ಪೂ ಬೈದಂಡು ಒಂದು ಎಂಕಲ್ನ ಒಂದು ಎಂಚಿನ ತಡ್ಯ ಬೊಕ್ಕ ಒಂದಕ್ಕೆ ಎಂಕಲ್ ಗ್ರಾನೈಟ್ ಫಿನಿಶಿಂಗ್ ಕೊರ್ತ ಪಂಡ ಎಂಕಲ್ನ ನೆಲಕ್ಕೆ ಪಾಡ್ದಿನ ಗ್ರಾನೈಟ್ ಓರಿದಿತ್ತಂಡ ಅವೇನು ಎಂಕಲ್ ಮುಲ್ ಫಿನಿಶಿಂಗ್ ಕೊರ್ತ ರಡ್ಡು ಸೈಡಲ್ಲ ಒಂಜಿ ಮರದೆತ್ತೊಂದು ಅಚಾರ್ಲೆನ ಕಲೆಗನೆ ಉದ್ದಾದ ಹ್ಯಾಂಡ್ ವರ್ಕ್ ಎಂಕಲೇ ಮಲ್ಪದಿನಿ ತುಲೆ ಏತು ಶೋ ಕೊಂಡು ಬಂದು ಒಂದು ಮಿಷಿನಡ್ ಮಲ್ತದು ಬೊಕ್ಕ ಅಕಲು ಫಿಕ್ಸ್ ಮಲ್ಪುನು ಅಂಚ ಒಂದು ಪೂರ ಹ್ಯಾಂಡ್ ವರ್ಕ್
ಅವು ತಡ್ಯದ ಅರ್ಧ ಮಿಷಿನ್ ವರ್ಕ್ಡ್ ಮರತ ಪೀಸಿನೇ ಕೊರ್ದು ಮಲ್ಪದು ಎಂಪ್ರ ಫಿಕ್ಸ್ ಮಲ್ಪದಿನಿ. ಸೊ ಒಂದು ಒಂಜಿ ಬಾಕಿಲ್ಗೆ ಎಲ್ಲ ಪಂಡ ನಂಬಯರ್ 1,80,000 ಆತುಂಡು ಅದಾಗ ಒಂಜಿ 3 years ಬ್ಯಾಕ್. ಬಾಕಿಲ್ ಇಂಚ ತೋಜುಂಡು ತುಲೆ ದೂರಡ್ದು ತೂನಗ ಮಸ್ತ್ ಸಕ್ಕತ್ ತೋಜುಂಡು ಬಾಕಿಲ್. ಅಂಚನೆ ಎಂಕಲ್ನ ಪುದರ್ ಎಂಕಲ್ನ ಇಲ್ಲ ಒಂಜಿ ಪುದರ್ ಎಂಕ್ ಸ್ಪೆಷಲ್ ದಿವೋಡು ಪಂದಿತ್ತುಂಡು ಎಂಚಿನ ದೀಪಿನಿ ಪಂದೆಲ್ ನನಗ ಆಶ್ರಯ ಪಂಡ ಏರ್ ಬತ್ತುಂಡಲ ಈ ಇಲ್ಲಡ ಆಶ್ರಯ ಕೊರೊಲಿ ಪಂಪಿನ ದೇವೆರ್ ಅಂಚಿತ್ತಿನ ಮಟ್ಟಿಗೆ ಎಂಕ್ಲೇನು ಬೆಳೆ ಪವಾಡು ಪಂದು ಇಲ್ಲಾಗ್ಲ ಒಂಜಿ ಪುದರ್ನ ಎಂಕಲ್ ಆ ಟೈಮುಡೆ ಅಂಚಿತ್ತಿನ ಪಂಡ ಎಂಕಲ್ನ ಏರ್ನಲ ದೇವೆರ್ನ ಪುದರ್ ಆವಡ್ ನಮ್ಮ ಜೋಕುಲ್ನ ಎಂಕಲ್ನ ಮಲ್ಲಕಲ್ನ ಏರ್ನಲ ಪುದರ್ ಬುಡ್ಚಿ ಅವೊಂಜಿ ಪ್ಲೇಸ್ ಅಂಚ ಆವಡು ಪಂದು ಅಂಚ ಮಲ್ದ ಅಂಚನೆ ಮಧ್ಯಾಹ್ನದ ಪೊರ್ತುಗೆ ಏರಿಲ್ಲ ಬತ್ತುಂಡಲ ಜೋಕುಲು ವನಸ್ಪರ್ದು ಕಡ ಕೊಡ್ತೇರೆ. ನಿಕ್ಲೆ ಗೊತ್ತು ಮೂಲ ಕರಮಾರು ನಕಲು ಬೊಕ್ಕ ಮತ್ತು ಕೆಲವು ಜನ ಬರ್ತಾರೆ ಜಾತಿ ನಕಲು ಬರ್ನಗಡ ಮಂಚ ಉಪವಾಸ ಕಡ ಪುಟ್ರೆ ಆಪಿಚಿ. ಸೊ ಬೊಕ್ಕ ಒಂದೊಂಜಿ ಎಂಕಲ್ನ ಮಲ್ಲ ಕಂಡಿ ಒಂದು ಕಂಡಿಗ್ಲ ಅಂಚನೆ ಎಂಕಲ್ ಫುಲ್ ಗ್ರಾನೈಟ್ ಫಿನಿಶಿಂಗ್ ಕೊರ್ತಾ ದಾದೆ ಪಂಡ ಒಂದು ಗ್ರಾನೈಟ್ ಮಸ್ತ್ ಕಾಸ್ಟ್ಲಿ ಅಂಚದ ಗ್ರಾನೈಟನ್ನು ದಾದೆ ಮಲ್ತುಂಡು ಪಂಡ ಒರಿದಿತ್ತುಂಡತೆ ನೆಲತ ಆ ಒಂಜಿ ಪೀಸ್ ದಕ್ಕರೆ ಬಿಡ್ತು ಜರಿ ಎಂಕಲ್ನ ಇಂಜಿನಿಯರ್ ಫುಲ್ಲು ಒಂದಕ್ಕೆ ಒಂದು ಕೊಡ್ತೇರೆ ಇನ್ನು ಫಿನಿಶಿಂಗಿಗೆ ಫುಲ್ ಗ್ರಾನೈಟ್ ಪಡೆದಿರು. ಬೊಕ್ಕ ಒಂದು ಮರ ಬೊಕ್ಕ ಆ ಕಂಡಿದ ಮರ ಬೊಕ್ಕ ಒಂದು ಬಾಕಿಲ್ದ ಫುಲ್ಲು ಎಂಕಲ್ನ ಒಂಜಿ ಮರಟ್ ಎಂಕಲ್ಗೆ ಫುಲ್ಲು ಬೈದುಂಡು. ಎಂಕಲ್ನ ಸಿಟ್ಔಟ್ ತೂವರೆಗೆ ಇಂಚ ಉಂಡು ತುಲೆ ಫುಲ್ ಎಂಕಲ್ ಗ್ರಾನೈಟೇ ಪಾಡ್ದಿನಿ. ಬೊಕ್ಕ ಮಿತ್ತುದ ಡಿಸೈನ್ಸ್ ಪೂರ ಯಾನ್ ನಿಕ್ಲೆಗ್ ಬೈಯಾಗ ತೋಜವೆ ಮೂಲು ಒಂಜಿ ಎಂಕಲ್ನ ಸೇವಂತಿಗೆ ಉಳ್ಳೋಳು ಸೇವಂತಿಯೇ ಪದ್ಯ ಉಂಡತೆ ಅವು ಅಂಚನೆ ಎಂಕಲ್ ಮುಲ್ಪ ಎಂಕಲ್ ಚೆಟ್ಟಿಡುವಂಥ ಗಿಡ ದೀತ ಸಿಕ್ಕಾಪಟ್ಟೆ ದೆಂಬುಂಡು. ಒಂದು ಪುದೀನ ಮಿಂಟ್ ಉಂಡತೆ ಪುದೀನ, ಒಂದು ಸೇವಂತಿಗೆ, ಒಂದು ಶುಂಠಿ, ಒಲವೀರ ಅಂಚನೆ ಎಂಕಲ್ನ ಬಸಳೆ ಒಂದು ಬಸಳೆ ಬೊಕ್ಕ ಅಲ್ಪಲ ದೀತ ಎಂಕಲ್ ಬಸಳೆ ಪಿದಾಯ್ದ ಬಸಳೆ ತಿನ್ಪು ಜಾತೆ ಐಕೆ ಎಂಕಲ್ ಇಂಚ ಬಸಳೆ ದೀತ. ಒಂದು ಯಾನ್ ಮಲ್ದಿನ ಒಂಜಿ ಕಿನ್ನ ತೋಟ ಎಂಕಲ್ನ ಈ ತೋಟಡು ತಾರೆ ಬಾರೆ ಕುಕ್ಕು ಗುಜ್ಜೆ ಜಾಂಬು ಬೊಕ್ಕ ಸೀತಾಫಲ ರಾಮಫಲ ಲಕ್ಷ್ಮಣ ಫಲ ಒಂದು ರೆಡ್ ಕಂಗದ ಗಿಡ ಉಂಡು. ಬೊಕ್ಕ ಐನು ತಾರೆದ ಮರ ದೀತ ಐಡ್ದು ಬೊಕ್ಕ ಮೂಲು ಒಂಜಿ ಎಂಕಲ್ನ ಶೋಕುದ ಒಂಜಿ ಕೈ ಬೇವುದ ಮರ ಇತ್ತುಂಡು ಅವು ಮಸ್ತ್ ಮಲ್ಲಾಪುಂಡತೆ ಅಂಚ ಕಡ್ತುದ ಅವು ಗಿಡನೇ ಸೈತುಂಡು. ಸೊ ಎಂಕಲ್ನ ಗುಜ್ಜೆದ ಮರ ಅವ್ಲು ತೋಜುಂಡು ಈತಕಿನ್ನ ಗುಜ್ಜೆದ ತೈಟ್ ಒಲಲ್ಲಿ ಗಿಜ್ಜೆ ಉಂಡತೆ ಆ ಗುಜ್ಜೆದ ತೈಟ್ ಮಸ್ತ್ ಗುಜ್ಜೆ ಆತೀನಿ ಈ ಸರಿ ಅಂಚ ಜೋಕುಲ್ನ ಯೂಟ್ಯೂಬ್ ನಿಕಲ್ ತೂದಿಪ್ಪಾರೆ ಸುಮಾರು ಗುಜ್ಜೆ ಆದಿತ್ತಂಡು ಬೊಕ್ಕ ಎಂಕಲ್ ಅವು ಕೊಯ್ದು ದಕ್ಕಿಯ. ಸೊ ಉಂದಾದಿತ್ತಂಡು ಇನ್ನಿತ ವೀಡಿಯೋ ಮಾತೆರ್ಲ ಮದ್ಮೆ ಬರ್ತದೆ ಜೋಕ್ಲಿಗೆ ಆಶೀರ್ವಾದ ಮಲ್ಪಡು. ಓಕೆ, ಥ್ಯಾಂಕ್ ಯು ಸೋ ಮಚ್.